ಶ್ರೀ ತೀರ್ಥ ಪ್ರಸಾದ್ ಬೊಕ್ಕ ಶ್ರೀಮತಿ ಶ್ವೇತಾ ತೀರ್ಥ ಪ್ರಸಾದ್ ಮಾಲಕತ್ವದ ಟಿಎಸ್ ಲಾಂಡ್ರಿ ತೋಕೋಡು ಹೃದಯ ಭಾಗದ ಸನ್ ಸಿಟಿ ವಾಣಿಜ್ಯ ಸಂಕೀರ್ಣಡ್ ಐತಾರ ಕಾಂಡೆ ಉದಿಪನಾಂಡ್. ಶ್ರೀ ತೀರ್ಥ ಪ್ರಸಾದರನ ಅಮ್ಮ ಶ್ರೀಮತಿ ದೇವಕಿ ಭಂಡಾರಿ ರಿಬ್ಬನ್ ಕತ್ತೆರೆದು ತುಡರ್ ಬೆಳಗಾದ್ ಟಿಎಸ್ ಲಾಂಡ್ರಿನ ಉದಿಪನ ಮಲ್ತದು ಶುಭಾಶೀರ್ವಾದ ಕೊರಿಯರು. ಜಿಲ್ಲಾ ಕಾಂಗ್ರೆಸ್ ಹಿಂದುಳಿದ ವರ್ಗದ ಪ್ರಮುಖರು ಶ್ರೀ ಪದ್ಮನಾಭ ನರಿಂಗಾಣ ಟಿಎಸ್ ಲಾಂಡ್ರಿ ಮಲ್ಲ ಉದ್ಯಮ ಸಂಸ್ಥೆಯಾದ ಬೆಳಗಡ ಪಣದು ಎಡಬೇಕೆರು. ದುರ್ಗ ಪರಮೇಶ್ವರ ಮಠ ಬೆಳಗಾವಿನ ಇಡೀ ಎಲ್ಲ ನಿದ್ರೆ ದೇವಸ್ಥಾನ ಉದ್ಯಮಿ. ಈ ಜಿಲ್ಲೆಡೆ ಒಂದು ಭಾರಿ ಮಲ್ಲ ಉದ್ಯಮಿಯಿಂದ ಆವಡ ಕೈರಂಗ ಗೋಪಾಲಕೃಷ್ಣ ಮಾತ ಆರ್ನ ಫ್ಯಾಮಿಲಿ ಮಾತ ಮೂರು ಒಟ್ಟಿಗೆ ಉಳ್ಳ ಅಂಚಾದ ಬಡವರಾದ ಏನಾರ ಮೋಸ ಇಂಚರ ಬರ್ತದೆ, ಬದುಕಲ ಕಳ ಎಡ್ಡ ರೀತಿ ಕಷ್ಟ ಬರ್ತದೆ ಬದುಕಲ. ಅಂಚನೆ ಅಕಲು ಏನಲ್ಲ ಒಳ್ಳೆ ಅಂಚಾದ ಅದು ಪೂರ ಅಕಲ್ನ ಪೂರ ಆರೋಗ್ಯ ಪೂರ ಅದು ಬರ್ತದೆ. ಈ ಸಮಸ್ಯೆ ಈ ಜಿಲ್ಲೆಡೆ ಒಂದು 10 ಇರುವ ಒಂದು ಲಾಂಡ್ರಿ ಆಪ್ಲೈಕ್ ಆವಡ. ಶ್ರೀ ಮಧುಸೂದನ್ ಬೊಕ್ಕ ಶ್ರೀ ವಿಜಯಕುಮಾರ್ ಪಾತೆರಂದು ಲಾಂಡ್ರಿ ಉದ್ಯಮಿಡು ಅನುಭವ ಇತ್ತಿನ ಶ್ರೀ ತೀರ್ಥ ಪ್ರಸಾದ್ರನ ತೋಕೋಡುದ ಟಿಎಸ್ ಲಾಂಡ್ರಿ ಎಡ್ಡ ರೀತಿಯ ಬುಲೆವಡ್ ಪಂಡದು ಶ್ರೀ ತೀರ್ಥ ಪ್ರಸಾದ್ ದಂಪತಿಲಿಗೂ ಶುಭ ಹಾರೈಸಿರು. ಈ ಅಂಗಡಿ ಎಂದ ಉದ್ಧಾರ ಮಲ್ಪೊಡೊಂದು ನಟ್ಟೊಂದುಲ್ಲ. ಶುಭ ಗಲಿಗೆಡ್ ತೊಕ್ಕೊಟ್ಟು ಜಂಕ್ಷನ್ ಟಿ ಎಸ್ ಪಂಪ್ನ ಲ್ಯಾಂಡ್ದ ಶುಭ ಅಂಗಡಿನ ಓಪನ್ ಮಂತೇರು ತೀರ್ಥ ಪ್ರಸಾದ್ ಪಂಡದು. ಆರೆಗ್ ಭಾರಿ ಅನುಭವ. ನೀವು ದುಂಬುಲ 10 20 ವರ್ಷ ಸ್ಟೇಟ್ ಬ್ಯಾಂಕ್ ನವಭಾರತ್ ಸರ್ಕಲ್ಡ್ ಕೈರಂಗಲ ಲ್ಯಾಂಡ್ರಿ ಪಂಪ್ನ ಮಂತಿತ್ತೇರು. 10 20 ವರ್ಷ ಅನುಭವ ಇತ್ತನಾರಿ. ಲ್ಯಾಂಡ್ರಿ ಬಗ್ಗೆ ಪೂರ ಗೊತ್ತಿತ್ತಾಗ ಅರೆಗೆ ನೆಟ್ ವಾ ತೊಂದರೆಲ ಬರ್ಪುಜಿ. ಅಂಚ ಪೂರ ಮುಲ್ತ ಜನಕುಲು ಅರೆಗೆ ಸಹಕಾರ ಕೊರ್ದು ಈ ಲ್ಯಾಂಡ್ರಿಗೆ ಎಡ್ಡೆ ಬತ್ತದು ಅರೆಗೊಂಜಿ ಶುಭಗಳಿಗೆ ಮಂತು ಕೊರಡು. ಆರೆ ಪಂಡ ಪೂರ ವಾನ್ ಇಟ್ಲ ಪ್ಯಾಂಟ್ ಶರ್ಟ್ ಪ್ರತಿಯೊಂಜಿಲ ಅನುಭವ ಇತ್ತನಾರೆ 20 ವರ್ಷದಿಂಚಿ. ಅಂಚನೆ ಇತ್ತ ತುಕ್ಕೋಡು ಜಂಕ್ಷನ್ ಡೆ ಉಪ್ಪುನಂಜ ಬಿಲ್ಡಿಂಗ್ ಸಿಟಿ ಪಂಡದು ಐತ ಫಸ್ಟ್ ಫ್ಲೋರ್ ಡೇ ಉಂಡು. ನಿಕ್ಲ ಮುಲ್ತ ಪೂರ ಜನಕುಲ ಸಹಕಾರ ಬೋಡು ಪಂಡದು ಯಾನ್ ಕೇಂದ್ರ. ಶ್ರೀಮತಿ ವಿಜಯಲಕ್ಷ್ಮಿ ಬೊಕ್ಕ ಬಂಧುಲು ಇಷ್ಟಮಿತ್ರರು ಕಾರ್ಯಕ್ರಮದ ಪಾಲ್ಪಡೆದು ತೀರ್ಥಪ್ರಸಾದ್ ದಂಪತಿಲಿಗೂ ಶುಭ ಹಾರೈಸಿರು. ತೋಕೋಡು ಹೃದಯ ಭಾಗದ ಸನ್ ಸಿಟಿ ವಾಣಿಜ್ಯ ಸಂಕೀರ್ಣಡ್ ಟಿಎಸ್ ಲಾಂಡ್ರಿ ಜನಕ್ಲೆಗ್ ಬೋಡಿತ್ತಿನ ವಾಷಿಂಗ್ ಇಸ್ತ್ರಿದ ಸೌಲಭ್ಯನ ಒದಗಾವಣೆ ಪಂಡದು ಅಂಗಡಿ ಮಾಲಕರು ಶ್ರೀ ತೀರ್ಥಪ್ರಸಾದ್ ತೆರಿಪಾದ ಗ್ರಾಹಕ ಬಂಧುಲಿನ ಸಾಕಾರಕ್ಕೆ ನೋಡಿರು.